ಹಾಯ್ ಹೆಂಚೋಲ್ಲಾರು ನಿಂತುಲೆ ಫುಲ್ಲು ನಿಂತಿತ್ತಲ್ಲ ಫುಲ್ಲು ಕಾಯಿ ಇಂದು ಗೊತ್ತುಜಿ ಅಂಕೆ ಎಂಚಿನ ಕಾಯಿ ಪಂಡದು ನೆನ ಪುದಾರ್ ಗೊತ್ತುಜಿ ನಾನು ಕೇಂದ್ರ ನಿಕ್ಲೆ ಪಂಪ ಎಂಜಿನದ ಕಾಯಿ ಇಂದು ದುಂಬು ಪುರಂಕ್ಲೆ ಎಂಜ ಪನೊಂದಿತ್ತ ಪಂಡಂದು ತುಲೆ ದೇ ಕಪ್ಪು ಫುಲ್ಲು ಕಪ್ಪ ಅಂಡ ಕಪ್ಪ ಆಪುನಿಗೆ ಅಪ್ಪಗ. ಹಲೋ ಹಾಯ್ ಹೆಂಚೋಲ್ಲಾರು ಅಂದೆ ತುಲೆ ಒಂಜಿ ಕಾಯಿ ತುಲೆಗೆ ನೆನೆ ಮುಲ್ಕುಲಿ ಫುಲ್ಲು ತುಲೆ ಜೊಂಕುಲು ಜೊಂಕುಲು ಏತು ಶೋಕುಂಡು ಫುಲ್ಲು ದೂರ ಹೋದು ತೂನಾಗ ಫುಲ್ಲು ಇಡೀ ಕೆಂಪೆ ಹಾಕೊಂಡು ನೆಲಟ್ಟು ಫುಲ್ಲು ಬೂರ್ದು ಇಂದು ಕಾಯ್ದಾದ ಗೊತ್ತಂಡೆ ಇಂದು ಪುದಾರ್ ಹೆಂಗೆ ಗೊತ್ತು ಜನ ಪಂತೇರ ಅಪ್ಪಾಗ ಮರತ್ತು ಹೋತುನು ಯಾ ಪುದಾರ್ ಪಂಡ ಬಕ್ಕ ಅವು ಇಂದು ದಾದ ಗೊತ್ತಂಡೆ ಇಡೀ ಮೂಲನ್ ಚೂರು ಕಪ್ಪು ಉಂಡತಿ ಇಂದು ಫುಲ್ಲು ಕಪ್ಪ ಒಂದು ಬತ್ತಂಡ ಕೆಂಪ ಅಂಡ ಇಂದು ಕಪ್ಪು ಉಂಡತಿ ಫುಲ್ಲು ಇಂದುಲ ಕಪ್ಪುಲ ಪೋದು ಕೆಂಪೆ ಅಂಡದ ಕೆಂಪ ಅಂಡ ಭೂಕಂಪ ಆಪುನಿಗೆ ಗೊತ್ತುಜಿ ದುಂಬು ದಾಖಲು ದುಂಬು ಪ್ರೇಂಕ್ಲಿಗೆ ನಾನು ಅಂಚನೆ ಪನ್ಪುಂಡು ಫುಲ್ಲು ಕೆಂಪಂಡ ಭೂಕಂಪ ಆಪುನು ಅಪ್ಪಗ ಅರ್ಧ ಆತನು ಭೂಕಂಪ ಯಾರ ಮುಟ್ಟ ಬರ್ತಂಡ ಅಂದೆ ಎಂಕಲ ಅಪ್ಪಗ ಏರ್ ಮಾತ ಕಾಸು ಮಂತಿತ್ತಾರೆ ಪೂರ ಖರ್ಚು ಅಪ್ಪಗ ಫುಲ್ ಅರ್ಧ ಇತ್ತು ನಿತ ಪೂರ ಚೂರಿಪ್ಪು ನಾನು ಭೂಕಂಪ ಯಾರ ಚೂರು ದಿನ ದಿನ ವರ್ಷಾನ ഞാനഞ്ച് മതിമേപ്പ ഇതൊക്കെ ആവട്ടെ ಎಂತ ಕಾಸು ಅಲ್ಲಿ ಪೂರ ಖರ್ಚು ಅಂತ ಜಾಲಿ ಅನ್ಪಗ ಮದುವೆ ಭೂಕಂಪ ಹಾಕೊಂಡು ಸುಲಾತ ತುಲೆ ಕಾಸು ಪೂರ ಮಸ್ತ್ ದೀದಿತ್ತಲ್ಲ ಅಲ್ಲಿ ನಾನು ಒಂಚೂರು ಇಪ್ಪನೈತೆ ಭೂಕಂಪ ಇರ ತುಲೆ ನಾನು ಆಂಡು ಚೂರು ಚೂರು ಅಂದತ್ತ ಪೂರ ರೆಗ್ಲ ಕೊಟ್ಬಿಡಿ ಪಾಪದ ಇರೇಗೇರ್ಲ ಕೊರಡಾತು ಕೊರಡಾವು ಬಾಯಿ ತಂದಿಟ್ಟಲ್ಲ ಆಡು ಒಂದು ವೇಳೆ ಲಾಟ್ರಿ ಲಾಟ್ರಿ ಬಂದಾಗ ಹಂಚಿದ್ದು ಭೂಕಂಪ ಅಂಡ ಅನುಭವಿಸರಲಿದ್ದೇನೆ ಓ ರೇತಕ್ಕ ನಾವು ಎಂಜೆ ತಕಾಯಿ ಒಂದು ಇತ್ತೆಂಕಲ್ ಕೇಳಿ ದಾದಿ ತಕಾಯಿ ಗುರ್ಗುಂಜಿ ಕಾಯಿಗೆ ದ್ವೇತ ಭೂಕಂಪ ಆಪನಿದೆ ರೇವತಿ ಕಪ್ಪ ಆಪನ ಅವು ಫುಲ್ಲು ಕೆಂಪತ ಅಂದ್ವೇತ ನಮ್ಮ ಅದನ್ನ ಪಾಪ ಫಲ ಭೂಕಂಪ ಆಪು ನಮ್ಮ ಫುಲ್ಲು ಅಂದುಗೆ ಚೆನ್ನದ ಮನೆಟ್ಟು ಗೊಬ್ಬು ನೆಟ್ಲ ಆಪುನಿಗೆ ಒಂದು ಕಾಯಿ ಅದ ಹೊನರಲ್ಲಿಗೆನಾ ಇದು ಅಪರ ಚೆನ್ನದ ಮನೆ ಇಲ್ಲ ಉಳ್ಳಿದಲೆ ಮಂಜೊಟ್ಟಿಯಾ ಅಂದೇಟು ಬೇಕೇನೆ ಆಯ್ತಾ ಅಂಚಕೊಂಡು ಅಂದ್ರೆ ಸ್ವಲ್ಪ ರಾಶಿ ಹೊರಿದ್ದೀನಿ ದಿನ ಜೋಕಲು ಪತ್ತೊಂದು ಹೋಗ್ತವ ನಾನು ಇದು ಇಲ್ಲ ಇಲ್ಲ ಅದು ಕೂಡ ಪತ್ತೊಂದು ಕಾರಲ್ಲಿಗೆ ಇಲ್ಲದು ಒಲ ಇದು ನೇನು ಕೊನೆ ಅರವಲ್ಲಿಗೆ ಮತ್ತೆ ಇದು ದುಮ್ಮೆ ಎಂತ ಮಾತ್ರ ಉಪ್ಪುನಾಗ ಪಾನದಿತ್ತ ಫುಲ್ಲು ಕೆಂಪ ಅಂಡ ಭೂಕಂಪ ಆಪುನೊಂದು ವಿಡಿಯೋ ಹಾಕ್ತಾರೆ ಫುಲ್ಲು ಕೆಂಪ ಅಂಡ ಭೂಕಂಪ ಆಪುನೊಂದು ನಾನು ಒಂಚೂರು ಇಪ್ಪುನಿಂದ ಭೂಕಂಪ ಯಾರಂಗ ಈತೆಂದ ಕೋರಿ ಮಾತ ಇತ್ತು ನಾನು ಪೂರ ಕಜಿಪಾಲ್ ಎಂಗ್ಳು ಕಾಸು ಖರ್ಚು ಅನ್ಪುಗ ಪನೊಂದು ನಾನು ಒಂಚೂರು ಇಪ್ಪುನೆ ಆಂಡ ಈತೆ ನನ್ನ ಆಂಡ ಭೂಕಂಪನೆ ಬೊಕ್ಕ ನಾನು ಏರ್ ಪೂರ ಕಾಸು ದೆತ್ತಿ ಪರಕ್ಲಿ ಪೂರ ಖರ್ಚು ಮಂತ್ಲಿ ನಾನು ಒಂದು ತೆಪ್ಪನೆ ಒಂದು ತೋರ್ಸ ಒಂದು ಸ್ಕ್ಯಾನರ್ ಎದುರು ಬಾಡ್ಗ ಒಂದು ವೇಳೆ ಹೆಚ್ಚು ಕೂಡಲಂದು ಒಂದು ಸಾಧಾರಣ ಜನ 5 ವರ್ಷ ಪ್ರಬೋಧಾನ ಕಾವುಂಡಿ ಇಂಡಿಗೆ ಗೊತ್ತಿದ್ದೆ ನಾನು ಪನ್ನೇರಾಪು ಜಂಜಿ ಕಪ್ಪಿತ್ತಿನತ ಫುಲ್ ಇದೆ ಮುಟ್ಟಿರ್ತೇನೆ ಕಪ್ಪು ಅರ್ಧ ಕಪ್ಪಿತ್ತೇನೆ ಬೀಬೇಕು ಬರ್ತೇನೆ ಸಾಧಾರಣ 80 ವರ್ಷ ಅಜ್ಜಿನಕ್ಕೆ ಮದಿಮಲ ಅಂತ ಭೂಕಂಪ ಅವರಿಗೆ ಇದೆಂಗಳ ಸಂಬಂಧದಲ್ಲಿ ಇಲ್ಲ ಇಲ್ಲ
ಇದು ಇಲ್ಲ ಕೊನಾರ ಅಲ್ಲಿಗೆ ನೆಂತುಲಿ ದಕ್ಕುವೆ ಇಲ್ಲು ದೊಲೈ ಕೊನಾರ ಅಲ್ಲಿಗೆ ದಾಯ ಪಂಡ ಅವ್ವೆ ಪಂಡತೆ ಅನ್ ಭೂಕಂಪ ಪುನಃ ಇಂದು ಪಂಡದು ಒಂದೇಷ್ಟು ಅಂಚಾದ ನೀನು ದಕ್ಕ ಬಸ್ ಮತ್ತೆ ಬಾರ್ಸೋದು ದಕ್ಕ ಆಯ್ತು ತಿನ್ನಿಯದಪ್ಪನ ಹಾಂ